ನಿನ್ನೊಂದು ಎಂಚಿನ ಕರ್ತಿಂಚಿ ತಗೊಂದುಲ್ಲ ಲಿಲ್ಲಿ ಲಿಲ್ಲಿಂದು ಅಲ್ಲ ವಿಷಯದ ಪಾತ್ರುಡು ಬೇತೆ ಎಲ್ಲ ನಿಕ್ಕ ತಿಕ್ಕು ಇಲ್ಲ ಅಲ್ಲ ಇಲ್ಲ ಪೋತು ಸುಮಾರು ತರಿ ಪೋತಾನ ಅಂದತ ಅವೇ ಅಂಚ ಮರಲು ಪಾತೇರು ನರಕ ಮತ ಲಿಲ್ಲಿನ ವಿಷಯ ಎಂಡ ಪಾತೇರ್ಚಿ. ಅತ್ತೆ. ಅಲ್ಲೇನು ಗಲ್ಲಿ ಕೊರೋಡು ಮಾರಿದ ಅಲ್ಲೇನು. ನಿಕಲೆ ಒಂಜಿ ಸರಿ ಮಲ್ಪು ಗವಣದ್ದು ದಯಪಂಡ ಪ್ರತಿ ಸರ್ತಿ ಯಾರು ಈ ಆಲ್ಡ ಎಡ್ಡೆಡು ಉಪ್ಪು ಹೆಂಗ್ ಬರ್ಚಿ ಹಾಲು. ಎಂಕ್ ಇರುವೆರಡಲ್ಲ ಎಡ್ಡೆಡು ಪೋಡು. ಆ ಈ ಇಂಚನೆ ಏತ ತಿಕ್ಕು ಪೋತನ್ನದಾನ ಏನು ಗೊತ್ತು. ಓದೇವ. ಇರ್ನನ ಇಂಕಲ್ನ ರಿಂಗ್ ಟೋನ್ ಒಂಜಿ ಉಂಡು. ಹಲೋ, ಹಾಂ ಕಾಲೆ ಕಾಲೆಯಾ हांव हांगा आंगडरा कले तुका कोण सांगलें आतां हांव भायर आयला म्हणून? यान भितर बायदिन विचार रे कोतात. हां गोता तूं थंय ये, तुका गिळोंक न्हू पयशे काण घे तेजेर. राजा तो आंगडेर आसा तेजेर काण घे, 100 रुपया काण घे, सेड काण की हाका वेता. ಏರ್ ಲಿಲ್ಲಿ ಬಾಯ್ನ ಕಣನೇನ? ಅತ್ತು ಎನ್ನ ಕಂಡನಿ ಅಂತೋನಿ ಸೆಂಟ್ ಮತ್ತ ವಾ ನಾಯಿಲು ಮಾತ ಮುಲ್ಪ ಅಲ್ಲ ಕೊರೆಪುನು. ಐಕೆ ಅನ್ ಮುಲ್ ನೀರು ಮೂರು ಲೆಸನ್ ಕಾಣ ವೈದ್ಯರಲ್ಲಿ. ಅತ್ತೆ ನಿಂಚ ಪಾತೇರೆ. ಓಯ್ ಲಕನೆ. ಇತ್ತೆ ಬ ಕೊಂಜಿ ಉನ್ನತೆ ಪ್ಲಾಸ್ಟಿಕ್ದ ಪೂಂದು ಮನ್ಪೇರತ್ತ. ಇತ್ತೆ ಅಕ್ಲೆಗೆಲ್ಲ ಡೆಕೋರೇಷನ್ ದಕ್ಲೆ ಇಲ್ಲಿ ವೆಚ್ಚ ಆಯರ ಶುರುವಾತನ್. ದಯಪಂಡ ಈ ವರ್ಷ ಇತ್ತಿನ ಸ್ಟೈಲ್ ಬರ್ಪಿ ವರ್ಷದ ಆಪುಜಿ. ಅನಾಯ ಮಾತ್ರ ಒಂಜೇ ವರ್ಷೋಡು ಕಾಸು ಮಲ್ ತುಪ್ಪಿ ವಾಕ ವಾಪ. ಎಂಚಿನ ಚಾರ್ಜ್ ಡೆಕೋರೇಷನ್ ದಕಲ್ನ. ಡೆಕೋರೇಷನ್ ದಕ್ಲೆ ಅಟ್ಟೆ ಕಾಸು ಮನ್ಪುಯರ್. ಯಾನ್ ಮರನ್ ಒಂಜಿ ಮಗಲ್ನ ಬರ್ಡೇ ಕೊರಿಯನ್ ಲೆಸದಿತ್ತೆ, ಅಯ್ಯೋ ಯಾಂದಲ 1,500 ಡಾಪುಂಡು ಮಾಡಿದ್ದೀನಿ. ಓಕೆ. 7,500 ಬಿಲ್ ಮಾಡ್ದಿ. ಅಪ್ಪ ಏಲಾರಿಗೆ ಜೀವ ಉಡ್ಪ. ಐತಾರಲ್ಲ ರಜೆಗೆ ತೋನು ಜರಿ. ಇಚ್ಚಪ್ಪ ಚೆಕ್ ರಾಜದೇ ರಾಜ ಪ್ರಾಯ ನಂಗೆ ಮಲ್ಪೋಡು. ಪ್ರಾಯ ಆತು ಜರಿಗಿತ್ತೆ. ಏನ್ ಕೋಡೆಗೆ ನಲ್ಲ 62 ನಾನು ಎಂಚಿನ ಪೂಟ ಎಂಚ ಗೊತ್ತುಂಡ ಎಂಕ್ಲು ಹೋಲ್ಸೇಲ್ ಕನಪತ ಐದು ಮಾರ್ನಾಗ ಮಾರಂದುಂಡು ಮಾರ್ಪು. ಮಾರ್ ಹಾ ಹಾ. ಮಾಪು ಐಕ್ ಎಂಚ ಅಂದ್ ಗೆಂಡ ನ ಮರಂಗೆ ಅಂದ್ ಬಣ್ಣ ಇಂಚ. ಓಕೆ. ಮುಲ್ಪ ಪತ್ತದ ಪೂ ನು ಮರಂಗೆ ಬೊಕ ಮಾರಿಂದು ಪನ್ಪೇರು ಅವು ಇಂಚ. ಸಾರಿ ಮೇ ಸಾರಿ ಬೇಜಾರು. ಈ ಮಾರು ಬಂಡ ಹೆಂಗ್ ಮಕ್ಕ ಮರ್ಲೈಂತುವೆ. ಮರ್ಲೇನಿ ತೂ ಲಗ್ಗ್ಯಾಲೆ ಸೋಂಡಿ ಲಗ್ಲೆ ತಿಸ್ಲೆ. ಮಾರು ಮಾರು ಮುಣನ್ ಮರ್ಲೆ. ಮಾರ್ನಿ ಅಲೆ ಮಾರ್ ಸಂಗ್ಲಾರೆ. ಮಾರು ಎಂಚ ಅವು? ದೋನ್ ಆತಾಮು. ಅಲೆ ಸಮಾಸೋಡೇಜ್. ಹಾ ಹಾ. ಇಂದು ಮಾರ್. ಹಾ ಓಕೆ. ಕೆಲವರನ್ನ ಕೈ ಕರ್ ಬೇಣದ ಲೆಕ್ಕ. ಕೆಲವರು ಎಂಚ ಅಂದ್ಕೇಂಡ ಕೈ ಸಮ ಬಿಡುಪುಜಿ. ಹ್ಞೂ ಈತೆ ಇಂದು ನಿಜವಾದ ಈತು ಬಿಡೋಚಾ ಅವು ಈತೆ ಇಟ್ಟು ಉಂತುನಿ ಅಗಳ ಕೈ ಕರ್. ಅವು ಅವು ಪುರ ನಿಕಲ್ನ ಒಂದು ಟ್ರಿಕ್ ಟ್ರಿಕ್. ನೂಲು ಹಾಕುನಿ. ನೂಲು ಹಾಕುನತ್ತು ಕಾಸು ಹಾಕುನಿ. ಹಾಂ ಅವು ಒಂಜಿ ಬೊಕ್ಕ ಗುಚ್ಚಿಂದು ಉಂಡು ಇಡೀ ಪೂತ ಗುಚ್ಚಿದೆ ತೊಂಡು ಇತ್ತೆ ಒಂಜಿ ಸೇವಂತಿಗೆ ಗುಚ್ಚಿಂದು ಬಂಡ ಪೂರ ಐಕೇತು ಒಂಜಿ ಗುಚ್ಚಿಗೆ 500 ಉಂಡು. ಇತ್ತೆ ಮಾರ್ಗಿರ್ದೆ ತೊಂದು ಇರುತ್ತಾ ಅವೇ ಪೂಕೇನು ಮನುದು ಆಪುಂಡು. ಅಂಚ ಉಪ್ಪುಂಡು. ಬೊಕ್ಕ ಚೆಂಡು ಚೆಂಡು. ಚೆಂಡು ಬಂಡ ಮಲ್ಲ ಗಾತ್ರ. ಮಲ್ಲಿಗೆ ಚೆಂಡು. ಚೆಂಡು. ಬೊಕ್ಕ ಅಟ್ಟಿ. ಓ. ಒಂಜಿ ಅಟ್ಟಿಂದ ಬಂಡ ನಾಲ್ ಚೆಂಡು ಮಲ್ಲಿಗೆ ಒಟ್ಟು ಸೇರಿನ ಒಂಜಿ ಅಟ್ಟಿ. ಅಂಚ ಮತ್ತು ಪೂತ ಲೆಕ್ಕ ಉಂಡು. ಬೊಕ್ಕ ಚಿಲ್ಲಾರಿ ಪೂಂದು ಬಂದು ಬೇತೇನೆ ಉಂಡು. ಅಂಚಿನ ಮತ್ತ ಕಾಕಡ. ಕಾಕಡ. ಕಾಕಡ ಕಾಕಡ ಕಾಕಡತ್ತು ಕಾಕಡ ಪೂ. ಬೊಲ್ದು ಪೂ ಇಜ್ಜ ಅಯ್ ಕಾಕಡ ಅನ್ಪೇರು. ಓಕೆ ಓಕೆ. ದೊಡ್ಡ ಮಲ್ಲಿಗೆ ಇಂಚಿನ ಮತ್ತೆ ಬೆತ್ತೆ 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 ಜೀನ್ಯ. ಜೀನಿಯಾ. ಸೇವಂತಿಗೆ ಬೇತೆ ಬೇತೆ ಹೂ. ವಾ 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 ಇರುಡೆ ಕಲ್ಪೊಡಿ ಪೂತ. ಈ ಪೂ ಮಾರುನ ಕಲ್ಡ ಒಂಜಿ ಏತೊಂಜಿ ಸಾಮರಸ್ಯ ಅತೆ. ಅವು ಆ ಜಾತಿ ಧರ್ಮ ಪರ್ಬ ಇಂಚಿನಲ ಅವಾಡು ಈ ಗೆತೊನ್ನು ತುಲೆ ಬಾಯಮ್ಮನ ಪೂ ಪಂಡ ಅವು ನಮ್ಮ ಈ ಒಂಜಿ ದೈವಸ್ಥಾನಡ್ಲ ಉಂಡು, ದೇವಸ್ಥಾನಡ್ಲ ಉಂಡು, ಚರ್ಚಿಡ್ಲ ಉಂಡತಿ. ಮಾತೆ ಐಕ್ ಜಾತಿ ಭೇದ ಇಜ್ಜಿ. ಇತ್ತೆ ನಮ್ಮ ಮುಸ್ಲಿಂ ದಕ್ಲ ಪೂ ಮಾರುವೇರು, ಹಿಂದುಲ್ಲಾ ಮಾರುವೇರು, ಪೊರ್ಬುಲ್ಲಾ ಮಾರುವೇರು. ಆಂಡ ದೇವೆರ್ ಕೇನುವೇರ ಪೊರ್ಬುನಾಲ್ ಪಡ್ದು ಕಣ ಇಂದು ಮುಲ್ಪ ಬೇರ್ಲೆರ್ದು ಕಣ ಹಿಂದೂ ಕನ್ಪುಜೇರು ಪಂಡ ಪೂ ಪವಿತ್ರ ಅಂದ್ ಪೂ ಸ್ಮೂತ್ ಆದ್ ಉಪ್ಪುಂಡು ತುಲಗಿ. ಪೂ ಬಾರಿ ಪೊರ್ಲು. ಅಂಚನೆ ನರಮಾನ್ಯನ ಜೀವನಲ ಅಂಚ ಪೊರ್ಲಾದ್ ತೋಜಿನ ಮಾತ್ರ ಅವೊಂಜಿ ಜೀವನ ಬಾಡು ನೇಟಲ ಪೊರ್ಲಾದ್ ಬೊಕ್ಕೊರಿಯ ತೂಪಿಲೆ ಕೊಪ್ಪೋಡು. ಕೆಲವೆರ್ ಎಂಚಿನ ಅಂದ್ ಕೇಂಡ ಕೆಲವೆರ್ನ ಜೀವನ ತೂತನಿ ಪುಟ್ಟುದು ಜವನಾದಿಗೆ ಬತ್ತಿ ಪೆಟ್ಟಿಗೆ ಆಯ್ ಬೊಡ್ಚಂದಿನ ದುಶ್ಚಟ ಪೂರ ಬರ್ಪುಂಡು. ಅಪ್ಪಗನೇ ಆಯ್ ಬಾಡೆರ ಸ್ಟಾರ್ಟ್ ಆಪಿ. ಪೂ ಅಂಚ ಬಾಡುಜಿ. ಪೂಕು ಪೊರ್ತು ಬನ್ನಗ ಮಾತ್ರ ಅವು ಬಾಡು. ಅಂಚ ಉಪ್ಪುಡು ಮನುಷ್ಯನ ಜೀವನ ಬಂಡ ಅಂಚ. ಹೊರ್ತು ಬಂದಾಗ ಪೋವಡೆ ನಮ್ಮ. ಪೊರ್ತು ಬನ್ನಗ ಮಾತೇರ್ಲ ಪೋಡು ನಮ್ಮ ಅಂದತ್ ಪ್ರತಿ ಒರಿಯಲ್ಲ ಅವು ಆಯ್ ಎಂಬಿ ಮಲ್ಲೈ ಯಾನು ಬಿರಿಯಾನಿ ತಿಂದಿನ ಪೋಪೆ ಅತ್ತಂದಂಡ ಕೇಸರಿ ಪಾಡ್ದು ಪೇರು ಬರ್ತೀನಲ್ಲ ಆಯೆಲ್ಲ ಪೋಪೆ ಪೋಪು ನಾನು. ಪೋಪಿನ ಮಾತ್ರ ನಿಗಂಟು. ಪೋಪುನ ಮಾತ್ರ ನಿಗಂಟು. ಈ ಒಂತ ಬೇಗ ಪೋವ ಎಂಕಲ್ ಒಂತ ಲೇಟ್ ಆಯ್ರೆ ಹೊರ ಅತ್ ಎಂಕಲ್ ಬೇಗ ಪೋಯ. ಅಂದಿತ್ತೆ ಪೋರ ಉಂಡು ಎಂಕ್ ಬೇಗ ಲೇಟ್ ಆಪುಂಡು. ಅವು ಈರುಡ ಪಾತೇರ್ದು ಪಾತೇರ್ದು ಈ ಅರ್ಧ ಮುಕ್ಕಾಲು ಗಂಟೆ ಆಂಡ್ ಮುಲ್ಪ. ಅತ್ತೆ ರಾಜ ಅಲ್ಪ ಕಾಪುವಿನ ಅಂದ್ಯ ಏನ. ತೀರ ಅಂಗಡಿ ಆಯನ ತಿಗಲ್ ಹಿಡ್ದಿದ್ದು ಬೈದರತಿ. ರಾಜ ವಿಶ್ವಾಸ ನರಮನ್. ವಿಶ್ವಾಸ ಆಯ್ತು ಊನಾಗ ಒಂಚೂರು. ಏ ಯಾನ್ ಬರ್ಪೇನ್ ಯಾನಿಗೆ ಫೋನ್ ಮನ್ಪೆ ಅವ. ನಿನ್ನ ಬೊಡಿ ತಿಂದು ರೋಜ್. ಈತನೇತ ಪಾತೆರ್ನ ಯಾವ ಜನ ಪೋದು ಫೋನ್ ಮಲ್ಪಾರ I think. ಹಾಂ, ಒಸೊನ್ ಒಸೊನ್ ತುಜೆ ಮಕ್ತಲ್ಲ ಉಲೇತೇನೆ ಒಸರೆ ಕೊಟ್ಟಿ. ರಾಜ, ಒಂಚೂರು ಲೇಟ್ ಆಂಡಿಯ ಆಯ್ತು ಒಲ್ಟಿ ಆಂಡ್ ಮಾರೆ. ಒಂಜಿ ಒಂಜಿ 10 ನಿಮಿಷ ಲೇಟ್ ಆಂಡ ಆತೇತ ಈಗ ನೆರ್ಪುಂದ ಈಗ. ಯಾನ್ ಯಾಪಲ ಈ ಬುಡ್ದು ಪೋನಗ ಈ ಮೈ ನೀರು ಮೈಪರ ಮತ್ತೆ ಪೋಪುಜನೆ ಅಪ್ಪಗೆ ಯಾರು ಉಂತುಜ ಮಗ ನೀ ಆತ್ ಬೆಚ್ಚದಾನೆ. ಆಂಡ್ ಆಂಡ್ ಮಾರೆ, ನಿನ್ನ ಬೇರೆ. ಹಾ ಹಾ, ಎಂಕಲ್ ಪಕ್ಕ ಬೇರೆ ಮಲ್ಪುನತ್ತ ಇಂದು ಮಲ್ಲ. ಒಂಜಿ 10 ನಿಮಿಷ ಉಂತಿ ಬೆಟ್ಟಿಗೊಂಬೆ ಜೋ ಇಪ್ಪುಂಡು ಮಲ್ಲ. ಏ ಮೇನ ಅಂಗಟ್ ಅಂಚನೆ ಮತ್ತೆ ಆಗ ಆನ ಅಂಗಟ್ ಬೇರೆ ಬತ್ತನು ಗಿರಾಕಿ. ಅಕ್ಕ, ಬಲೆ ಬಲೆ, ಮಲ್ಲಿಗೊಂಡ ಬರ ಫ್ರೆಶ್ ಮಲ್ಲಿಗೊಂಡ. ಅಲ್ಲ, ಈರ ಅಲ್ಪಾಡ್ದೆ ತೊಂಡಾರ್ ಎಂಕಲ್ಲ ಪೂವೆ ಅವೆ. ನಿಗಲೇ ಡೌಟೆ, ಹೂ ಎಡ್ಡೆಜ್ಜಿ, ಅವು ಎಡ್ಡೆಜ್ಜಿ, ಇಂದು ಎಡ್ಡೆಜ್ಜಿ. ಕೋಡರಿ ಬತ್ತೆ ಮರಣೋ ಪಾಡ್ನ ಪೂ ಉಂದು, ಮರಣೋ ಪಾಡ್ನ ಪೂ ಉಂದು ಬೇತೆ ಉಂಟೆ. ಪೂರ ಪೂ ಪೂವೆ. ಇಟ್ಟು ಮರಣಗುಲ ಪಾಡುವೇರು, ದೇರೆಗುಲ ಪಾಡುವೇರು, ದೈವಗುಲ ಪಾಡುವೇರು, ಪೂರ ಪಾಡ್ನ. ಅವರ ರಡ್ಡು ದಿನ ಮಾರು ಚೀಚಿಂಡಲ್ಲ ಆಯ ಪೋಲೇಟ್ ಫಸ್ಟ್ ತಕ್ಕಲೇ ಪೂಗುಣ ಪೇರ್ಕೆಲ್ಲ ಬಸ್ಗೆ ಪಾಡ್ರೆ ಮಾತ್ರ. ಆನ ಇಲ್ಲಡೆ ಬರ್ಕತ್ತೆ ಒಂಜಿ ದಿನ ಪೂಗುಣ ತುಪ್ಪಾಯ. ಅವ್ರು ಅಡ್ಡು ಗುಲಾಬಿ ಸಮ ಸರ್ಕಸ್ ಮಲ್ತೊಂದು ಪೋತೋಡು ಓಲ ತಾಲ್ದು ದಾನೆ ಪಿನ್ನು ಮಾಡ್ದು ಕೊರಡಿದ್ದೆಲ್ಲ. ಈರ ಈತೆ ಸ್ಟಾರ್ಟ್ ಮಲ್ಪುನು ರೋಜ್. ರೋಜ್ ఇప్పుడు ಇಲ್ಲಿ ಇಲ್ಲಿ ಗಲ್ಲಿ ಪೋನೇಟೆ ಅನು ರ್ಯಾಶ್. ಇಲ್ಲಿ ಬಾರಿ ಸಿಲ್ಲಿ. ಎನ್ನಲೆ ಕೂಡ ಸಿಲ್ಲಿ. నీకు ಬೇತೆ ಕ್ವಶನ್ ಇಜ್ಜೋಡು. ಇಜ್ಜಿ, ಅವು ಎಲ್ಲಿಯ ಪ್ರೈವೇಟ್ ಮಲ್ಲಕಲೆ ಮದ್ಮೆ ಆವಡಾಪುಂಡು ಅಂಚ ಅಂಚ. ಅವೆಡ್ಡೆ ಪಂತು ಮಂಡು ಮಾಡ నీకు ಕಲ್ಪೇರೆ ಅಲ್ಲಿಗೆ ಮರಪೇರೆ.